This program is sponsored by M. Sanjeeva Shetty Silks and Readymades, MG Road, Mangalore, Main Road, Putturu. powered by Bandari Builders, Lifestyle Redefined. co-sponsored by B. Devdas Ganapati Pai Enterprises, Mangalore. SL Shade Jewelers and Diamond House, KS Rao Road, Mangalore. Aruna Masala, a tradition of quality and purity. MIO Cancer Specialty Hospital, Mangalore. and Kamath Caterers, Mangalore. పిలికులప్ప పిలికులు కామెడీ ద పిలికులు కాపీ కాడ్ర బిత్తులుడు రంగు గుంచెడు ಕಾಫಿ ಕಾಡ್ರೆನ ಕಾಮಿಡಿ ಬಿತ್ತಿಲ್ ನಮ್ಮ ಕುಡ್ಲದ ಮಾತಾ ವೀಕ್ಷಕರಿಗೆ ಆರೋಗ್ಯ ಸಂಜೀವನೆ ಕಾರ್ಯಕ್ರಮಕ್ಕೆ ಮೋಕೆಡಿ ಎದುಕೊಂದುಲ್ಲೆ ಯಾನಿಕಲ್ನ ಮೋಕೆದ ಮಿತ್ರ ಪೂಜಾರಿ ಇನಿ ವೈದ್ಯಕೀಯ ಕ್ಷೇತ್ರಡು ಮಸ್ತ್ ಪುದರ್ ಮಲ್ದಿನಂಚಿನ ರೆಡ್ ಡಾಕ್ಟರ್ ನಕಲ್ ನಮ್ಮೊಟ್ಟುಗುಲ್ಲೇರು ನಿಜವಾದಲ ಮೊಕುಲ್ ನಂಕ ಕೈಕ್ ತಿಕ್ಕುಜೇರು ಇನಿ ಕೈಕ್ ತಿಕ್ಕದೇರು ಪನ್ನಗ ಅವು ನಮ್ಮ ಸೌಭಾಗ್ಯ ಮೇರು ಪರವೂರುಡ್ದು ಬೈದಿನಾರ್ ಮೇರು ಪೋವೆಂದಿನ ದೇಶ ಇಜ್ಜಿ ಪಾತೆರೆಂದಿನ ಭಾಷೆ ಇಜ್ಜಿ ಜಿಲೇಬಿ ಹಿಡ್ದು ಬೈದೇರು ಡಾಕ್ಟರ್ ಕಲ್ತಪ್ಪ ನಮ್ಮೊಟ್ಟುಗುಲ್ಲೇರು ಡಾಕ್ಟರ್ ಕಲ್ತಪ್ಪ ಅರೇನು ಮೋಕೆಡ್ ಎದುಕನ್ನಂತಿನ ಪೊರ್ತು ಡಾಕ್ಟರ್ ಕಲ್ತಪ್ಪ बार बताला चकटा मांडेटा ते हे बन अनपरे हे सबार का बहोमो की हल बचुपुर की हलकट थमा हम होपस ಅರ್ನ ಮಾತೃಭಾಷೆ ಜಿಲೇಬಿ ಅರು ಆ ದೇಶಕ್ಕೆ ಪೊನ್ನಗಲ ಅಲ್ತ ಭಾಷೆರಿಗೆ ಗೊತ್ತುಂಡು ನಿಜವಾದ ಅರ್ನ ಮಾತೃಭಾಷೆ ಜಿಲೇಬಿ ಆ ಜಿಲೇಬಿಡೆ ನಂಕಾರು ಸ್ವಾಗತ ಕೊರಿಯೆ ಮೇರಿ ಭಾರಿ ಬ್ಯುಸಿ ಪರ್ಸನ್ ಮಸ್ತ್ ಬ್ಯುಸಿ ಮೇರು ನಮ್ಮ ಇನಿ ಸ್ಟುಡಿಯೋ ಬರೋಡನ್ನ ಕಾರಣ ಕರ್ತೀರು ಕುಡಂಜಿ ಮಹಾನ್ ಡಾಕ್ಟರ್ ನಮ್ಮಟ್ಟುಗುಲ್ಲೇರು ಮೆರ್ನ ಬಗ್ಗೆ ಯಾನು ಹೆಚ್ಚು ಪನಡುಂದಿಜ್ಜಿ ಮತ್ತು ಪನ್ ಪಲ್ಲೆ ಇಜ್ಜಿ పనమే ನಾನು ಆತು ಬಣ್ಣಗ ಒಂಚೂರ್ಲ ಬಣ್ಣ ಜಿನೆಡ್ಡ ಡಾಕ್ಟರ್ ಕರ್ಕೇರ ನಮ್ಮಟ್ಟುಗುಲ್ಲೇರು ಮಿತ್ರ ಓ ನಾನು ಐಎಂಎ ಪಾತ್ರದಲ್ಲ ಬೇಜಾರು ಮಲ್ಪೋಚಿ ದಯವಿಟ್ಟು ಎನ್ನ ಬುಡರಡಿತೀನಿ ಇನ್ನ ಅಮ್ಮ ಇನ್ನ ಪಪ್ಪ ಪೂರ ಮರ್ದು ಬರಂತೀರಿ ಅನ್ನಡಿ ಕಾಸ್ಲಿ ತೊಳೆದಿಜ್ಜಾನಿ ಅಂಚ ಆ ಸಲಿಗೆಡ್ ಬಾತಿರ್ನಿ ಬೇಜಾರು ಅನ್ಬೋದು ನಿಕ್ಲವರ ನೆತ್ತಿಗಂಡೆ ಅನ್ನಗ ಸಾಧಾರಣ ಒಂಜಿ ತಿಂಗಳು ಮರ್ದಿ ಅನ್ಕೊಡ್ತೆ ನೆನಪುಂಡ ಬೇಜಾರು ಪನ್ ಪನ್ ಡಾಕ್ಟರ್ ನಮ್ಮ ಕರ್ಕೇರ ನಮ್ಮಟ್ಟುಗುಲ್ಲೇರು ಇನಿಕ್ಲ ವೈದ್ಯಕೀಯ ಕ್ಷೇತ್ರಡು ಮಸ್ತ್ ಪುದರ್ ಮಂದಿನಾರು ಒಂಜಿ ಸರಳ ಸಜ್ಜನದ ವ್ಯಕ್ತಿ ಇನಿಕ್ಲ ಒವೇ ಒಂಜಿ ಸೀಕ ಸಂಕಟ ಇತ್ತನ ಖಾಲಿ ಪಾತೆರಡು ಗುಣಮುಖ ಮಲ್ಪನಂಚಿನ ಒಂಜಿ ಮಹಾನ್ ಡಾಕ್ಟರ್ ಆರ್ ಇನಿಕ್ಲ ಖಾಲಿ ₹20 ಅರ್ನ ಫೀಸ್ ಮುರಣಿ ಮುಪ್ಪ ಮಲ್ತೆ ಅವು ಇರುವ ಪರಿಸ್ಥಿತಿ ಮುರಣಿದ ಪಕ್ಕ ₹30 ₹10 ಜಾಸ್ತಿ ₹30 ಖಾಲಿ ₹30 ತಂದು ಜನಕಲ್ನ ಆ ಬಡಪತ್ತೆ ತೆರಿಯೋನು ಅಕಲ್ನ ಒಂಜಿ ಮನಸ್ತ ಬೇನೆ ತೆರಿಯೋನು ನಂಚಿನ ಬಾರಿ ಮಲ್ಲ ಒಂಜಿ ವ್ಯಕ್ತಿತ್ವದಾರ ಡಾಕ್ಟರ್ ಕರ್ಕೇರ ನಿಜವಾದ ಜಿಲೇಬಿಯ ಊರೊಡ್ದು ಡಾಕ್ಟರ್ ಕಲ್ತಪ್ಪ ಇಡೆ ಬೈದೇರಿಂದ ಕಾರಣ ಕರ್ತೇರೆ ಈಗಲ್ಲ ಮೋಕೆದ ಡಾಕ್ಟರ್ ಕರ್ಕೇರ ಇರೇನ್ಲ ಈ ಕಾರ್ಯಕ್ರಮ ಮೋಕೆಡಿ ಎದ್ಕೊಂಡು ಯಾನ್ಲ ಕಲ್ತಪ್ಪಲ್ಲ ಎಂಕ್ಲು ಕಾಲೇಜ್ ಇಟ್ಟು 5 ವರ್ಷ ಒಟ್ಟುಗಿತ್ತೆ MBBS ಪರ ಮಲ್ತಿನ ಮೂಲೆ ಇಂಡಿಯಾಡಿ ಅಂಚ ಆ ಒಡನಾಟ ಓಡಿಮುಟ್ಟ ಬಣ್ಣಗಿತ್ತೆ ఆయన ఫ్యామిలీ మొదైతే భారీ క్లోజ్ ఎంకి ఆయన బుడిది బేగం ఆయన బుడిదికి ఆయన పండవారి ఆయన జోక్లు ఎగ్లాంచిన రెడ్ అమర్ జోక్లు ಹಾಕಿ ಚಿಕ್ಲಿ ಕುಕ್ಲಿ ಇಂಜಿನ ಉಂಡು ರಡ್ಡು ಪುದ ಬಕ್ಕ ಎನ್ನ ಇಲ್ಲ ಬತ್ತಂಡು ಇಲ್ಲಡೆ ಬರ್ಪಣೆ ಹಾಗೆ ಅನ್ನ ಬುಡಿದಿನ ಭೂತಾಯದಾಗ ಹಚ್ಚಿ ಪಂಡ ಓ ఆయన ಕಾಣೆ ఉంటారు నాకు ಯಾನಲೊಂಜಿ 7 ಸರ್ತಿ ఆయన ಜಿಲೇಬಿಯಾಗಿ పోతాను ಅಡೆ ಸುಲಭ ಎಲ್ಲಿ ರಾಕೆಟ್ ಬೇಗ ಮುಟ್ಟುಂಡು ఆయన 1.5 ಗಂಟೆ 2 ಗಂಟೆ ಸಾಧ್ಯ एक्सक्यूज मी आवाज कर वाइफ आमाद ఆయన బుడిదిన ఫోను ಅದೇ ಮಾಡ್ತಾ ಚಿಕನ್ ಬಸ್ಸರ ತವರ ಮಚ್ಚ ಚಿನ್ನ ಸವಾಲ್ ಬರ್ತಿದ್ದೀನಿ ಅಣ್ಣ ತಗೊಂಡ ಮನ ಬುದ್ಧ ಕರ ತಲೆ ಸಿನಿಮಾ ಪವನು
korban takala para pasir kati kisala. Ha? Tama o jam maranda bal korban teka sa katan nang kalobor mat kate ni. Sabar ke sonu parala to. Tobar ke chiki school tamar ha bar ke. Sisiran na gadi tapa bermaha berbala kati na mapur kate. Tabar kata bala chana mat kari ke tanda tamala kari ke pesela bara. Le bara ona mati kar bata sipa kate ni. ಅಯ್ಯ Aba. ఆయన బొడిదిర పాతేర్నాಗ Tabar tiko. ಅಯ್ಯ ಲೈವ್ಲ ತೂಪುಜೆ ಹೋಗ್ಲ ತೂಪುಜೆ Tamar tiko chalo. ಓ ಸರ್ತಿ ಭೂಕಂಪ ಅನಗ ಇಡೀ ಜಿಲೇಬಿಯ ಗದ್ದೊಂದು ಮೇ ಬೊಡಿದಿರ ಪಾತೇರ್ Bono na dar kata ba. Sala ta kak bara to kay muku busum tar pata mal sala bara kata. Pada la kere ma tike. Homework ta bachchu le kar kay homework ta bala chubari ऐसे ला का मा करके. ಬಾಲೆ Baik kan di gadi ta bachchu ro kay se kar ta mal chuba apa pata. Se par bama sine kar pata sa apa kata manchu. Cepat. Ha? Tala jamana. Cepat. Cepat. Jojo. Cepat. Asta panti. Left ta fama cepat. Imat. Wife ta bacha. ಬೊಡಿದಿನ ಫೋನ್ ఆయన Tamar chuba ahle bar putne tisna. ಮಿತ್ರ ಪೂಜಾರಿ Ha? ಮಿತ್ರ ಪೂಜಾರಿ मित्र पुजारी था को डॉक्टर कुरकुरे तेश्वर फैमिली फ्रेंड पहुंच सोमवार पता टेका मोहब्बत बार की जिलेबिया बार बस को लता माह बीबरी सेवर के फैमिली पर बहा मोहम्मद का फाइल फिलाते का चंदा करते डेबर के फैमिली चोबर के डॉक्टर मिसेस तमर कुछ के बाबू कुटी तमार बोलबा सुबर के हमती फिल ते करमा ही फुल पर को जिलेबिया पर मत के फुल फैमिली पैक चमार बहवल पीछे डेमर की लफविया तेरा बहुमल चाकल के तल सुपर का तंडी की रेस्टोरेंट था पर कुछ मान पालो तो कसकी ಅಡೆ ಪೋಂಡ ಎಂಕ್ಲಿನ ಫುಲ್ ಫ್ಯಾಮಿಲಿ ಯಾನು ಬಡಿದಿ ಬಾಲೆ ಪೋತಾಡಿ ರೆಸ್ಟೋರೆಂಟ್ ಅಲ್ಲಿ मित्र पुजारी के बर को डॉक्टर मित्रा चिकेल बोरबा के कुरकुरे रेस्टोरेंट चामार का चबल को दोर्रा पसामाल के फुल बॉटल चामार के तपन बो चे करके के बोते मोस के फिश तमार के बांगुडे बुताई चमल ती पर होती ये टिकिट्टी सबर मोत पाता तिरमती के चल की चामर को तप के बिल पोरता के चिके मा कत्ति गले चामर को पता नहीं सोना तली सर बर का डाते ने क्या चिके डॉक्टर कुरकुरे माता हली सुपर मा ಗೊತ್ತಾಂಡ ಅವು ಎತ್ತೊಂದ್ಬೋದು ಅಲ್ತ ಊರ್ದ ಪೂರ ತಿಂಡಿ ತಿನ್ನಸು ತಿನ್ಪದೆ ಅನ್ಪುಣೆ ರೆಸ್ಟೋರೆಂಟ್ ಎತ್ತೊಂಬತ್ತೆ ಮೂಲ ಬತ್ನಲ್ಲ ಯಾನು ಇಡೀ ನಮ್ಮ ತುಳುನಾಡದ ಪ್ರತಿ ಕಡೆಗಳಲ್ಲಿ ಎತ್ತೊಂಬತ್ತೆ ಕೋಲಾರ್ನಲ್ಲ ಬಂತೆ ದೈವ ನೇಮ ಉತ್ಸವ ಆಟ मित्र पुजारी डॉक्टर कुरकुरे तबार चुपल फीफा मामा चुपर काटी ना तिरता पर तुको तमाली चीले पर वराता ऐसे टीपर को तो ऑल इंडिया तमार की डॉक्टर ऑल इंडिया परमिट तोबर की डॉक्टर ची महावीर बती काशी तुलुनाडु संस्कृति इंडिया मेरा भारत महान ते पर कुछ माही डॉक्टर ते बचोला बर के डॉक्टर थी माती पर के थासी चीमर की का जाचीपुर के कीर्ता के प्राइम मिनिस्टर जिलेबिया प्राइम मिनिस्टर के कक्कले सामर के इंडिया प्राइम मिनिस्टर बो हमर की तांबी की तीस्ता महाबुर्बम के करके ಒಪ್ಪಂದ ಬಚಲ್ ಮರ್ಕಿ की ಜಿಲೇಬಿಯಾದ ಪ್ರಧಾನಿಗಳ ನಮ್ಮ ಪ್ರಧಾನಿಗಳ ಒಪ್ಪಂದ ಫ್ರೆಂಡ್ಶಿಪ್ ಉಂಟು ಚಾಮರ್ ಕುತ್ತಿಗೆ ಚೇಬರಿಗೆ ಮಿತ್ರ ಪೂಜಾರಿ ತುಳುನಾಡು ತಮರ್ ಉಪಹಾರ ಬಗ್ಗೆ ಡಾಕ್ಟರ್ ಕುರ್ಕುರೆ ಬಚನ್ ಮತ್ತೆ को महातिल हतीन टेकर महपो तिसिकर कतके कोला दीवाराधने कोला थामर की जो तुमा तेरा पतिले सांकतप थमैया सुपर बताना चिने चे इरे रापा उन्नत थामर चुपला पति को परजी सुपर थे मलक चाने पर को खबर देते तार भी कते छूटे तबर सीमा हाथी के गुली का जातार तम चुपला हाथी सुपाती मरती चिके टमाटे ತುಳುನಾಡದ ಬಗ್ಗೆ ಮಿತ್ರ ನಂಗೆ ಸಾನ ಆತು ಮಾಹಿತಿ ಪೂಜೆ ಒಂಜಿ ಫಿದಾಯಿಗೊಳದ ಬತ್ತನ ಐನು ತುಲ ಒಂಜಿ ಐನು ಪೂರ ಒಂಜಿ ಆಯನ ತರೆಟು ತಿಂಜಾದು ಇನಿಯ ದೈವದ ಆರಾಧನೆ ಐನು ಪೂರ ಪಂಪೆತ್ತ ಮಾಡೋಡ ನಿಜವಾದಲ್ಲ ಒಂದು ಪೂರ ವಿಶೇಷವಾದ ನಮ್ಮ ತುಳುನಾಡದ ಸಂಸ್ಕೃತಿ ಪೇಜಿದು ಆರು ಜಿಲೇಬಿಯಡ್ದು ಬತ್ತಂಡಲ್ಲ ನಮ್ಮ ತುಳುನಾಡದ ಸಂಸ್ಕೃತಿ ನಿಜವಾದಲ್ಲ ನಂಗೆ ಕೆಲ ವಿಚಾರಗಳು ಗೊತ್ತಜ್ಜಿ ಅಂಡ್ ಆ ಭಯ ಭಕ್ತಿ ಆರ ಮಸ್ತ್ ಪ್ರಶಸ್ತಿ ಪರತಿನಾರು ಗ್ಲೋಬಲ್ ಇಂಟರ್ನ್ಯಾಷನಲ್ ಪ್ರಶಸ್ತಿ ಸಹಾರ ಮರುಭೂಮಿ ಪ್ರಶಸ್ತಿ ಬಷ್ಪೆ ಇಂಟರ್ನ್ಯಾಷನಲ್ ಪ್ರಶಸ್ತಿ ಬೊಕ್ಕ ಒಂದು ಉಸುಲಿ ಇಂಟರ್ನ್ಯಾಷನಲ್ ಪ್ರಶಸ್ತಿ ಗ್ಲೋಬಲ್ ಅವಾರ್ಡ್ ಮಿಸ್ಟರ್ ಪಡ್ಡೆ ಪ್ರಶಸ್ತಿ ಇಂಚಿನ ಅನೇಕ ಪ್ರಶಸ್ತಿ ಪಡೆತಿನಾರು ನಮ್ಮ ತುಳುನಾಡು ಬತ್ತದು ನಮ್ಮ ಸಂಸ್ಕೃತಿ ನಮ್ಮ ಆಚಾರ ವಿಚಾರ ಇತಿ ಏತು ಶೋಕುಡು ಒಂಜಿ ದೈವಾರಾಧನದ ಬಗ್ಗೆ ಅತ್ತೆ ಡಾಕ್ಟರ್ ದೈವಾರಾಧನೆ ಬಗ್ಗೆ ಮಿತ್ರ ಪೂಜಾರಿ के तुलुनाडु देवस्थान डॉक्टर तमच के फैमिली बेटर फैमिली डॉक्टर तमच के देवस्थान
जबार तो बच के कमर शीप का कुक्के सुब्रमण्य देवस्थान तो पबर के तमहल्ला परमहा तमहिमा ए पपर बच के महे वीआईपी पीपल तमर के हेंट तबस के सचिन तेंदुलकर अमिताभ बच्चन जूही चावला तमर के बगे सत्व संस्कार पूजा ते महाबरपति का ಸೂಪರ್ ಕತ್ಕಿ ಹಮ ಇಂಚಿನ ಪವಿತ್ರ ಕ್ಷೇತ್ರಡು ಒಲ್ತೊಲ್ದಾಕಲ್ ಮಾತ ಬರ್ಪೇರ ಐನು ಎಕ್ಸ್ಪ್ಲೈನ್ ಮಾಡ್ಕೊಂಡು ಇಂಚಿನ ಕ್ಷೇತ್ರ ನಮ್ಮ ದಕ್ಷಿಣ ಕನ್ನಡಡು ಉಂಡತ್ತ ಅವು ನಮ್ಮ ಪುಣ್ಯವಂತ ನಿಜವಾದ ಮಿತ್ರ ಪೂಜಾರಿ ದೇವರನ್ನ ದಯೆತ್ತಿನಿಟ್ಟು ಮೂಲ ಆರೋಗ್ಯವಂತ ಬದುಕುಲ್ಲ ಧರ್ಮಸ್ಥಳ ಕ್ಷೇತ್ರ ಥೋಪರ್ಕೆ ಸಮಾಖ್ಯ ಹಮ ಸ್ವಾಮಿ ಮಂಜುನಾಥ ಡಾಕ್ಟರ್ ಪರಮ ಪೂಜ್ಯ ವೀರೇಂದ್ರ ಹೆಗ್ಗಡೆ ಸ್ಥಾಪಿ ಕೊರ್ಕಗೆ ಮಾತನಾಡುವ ಮಂಜುನಾಥ ಲಹರ್ ಮತ್ತಿ ಹೋಬಸ್ಗೆ ಸ್ವಾಮಿ ದಾಬಾ ಚಮರ್ ಕಥಾ ಪಲ್ಕಿ ते ಮಹಾಮಕ್ಕೆ ಉಡುಪಿ ಕೃಷ್ಣ ಮಠ ಹಾಯಿ ಬರ್ಬೋಸಿಗೆ ಭಕ್ತ ಕನಕದಾಸ ಪಹಮರ್ಗೆ ಬಾಗಿಲನು ತೆರೆದು ದೋರೋಪನ್ ಸಮಹಾಯ್ದು ಶೋಬರ್ के ತುಳುನಾಡ ತಮ ಹೇಬಿ ನಂಬಲ್ ಬರ್ಕೆ ಬುಳ್ಳ ದಾಸ್ಗೆ ಡಾಕ್ಟರ್ ತಮಯೋ ತಾಬಿ ನಮಲೇಚ ಒಂಜಿ ಏತು ಭಯ ಭಕ್ತಿ ಪನ್ನಾಗ ಸತ್ಯವಾದಲ್ಲ ಮಸ್ತ್ ಖುಷಿ ಆಪುಂಡು ಇನಿ ಉಡುಪಿದ ಒಂಜಿ ಕೃಷ್ಣ ದೇವೇರೆ ಒಂಜಿ ಭಕ್ತ ಕನಕದಾಸಗ ಒಂಜಿ ಒಲಿದಿನಂಚಿನ ಒಂಜಿ ದೇವೇರು ಪರಮಾತ್ಮ ದೇವೇರು ಅವೊಂಜಿ ಪದ್ಯದ ರೂಪಡು ನಿಜವಾದಲ್ಲ ಅರ್ಥ ಆಪುಂಡು ವೀಕ್ಷಕರೇ ಮಸ್ತ್ ತಿರಿಯೊಂದಿರು ಒಂದು ಪೂರ ಕ್ರೆಡಿಟ್ ನಿಜವಾದಲ್ಲ ಕರ್ಕೆರೆಗೆ ಪೋಡಿ ನಿಜವಾದಲ್ಲ ಅಲ್ತರ್ ದಡೆನ್ ಲೆಪಡಾದು ಮುಲ್ಪದ ಆಚಾರ್ಯ ವಿಚಾರ ಬುಡ್ಪಾದ್ ಕೊರೊಂದಿಲ್ಲ ನಮ್ಮ ಡಾಕ್ಟರ್ ಕರ್ಕೇರ ಸರ್ ಮಿತ್ರ ಪೂಜಾರಿ ಓ ಡಾಕ್ಟರ್ ಮತ ಪೋಚಲ ಹತ್ತಿಕ್ಕಿ ಹೇ ತಾಜ್ ಮಹಲ್ ತಬರ್ ಪಿಸಿ ತಾಜ್ ಮಹಲ್ ಓಡೆ ತಾಜ್ ಮಹಲ್ದ ತುಪ್ಪದ ವಸತಿ ನೋಡ್ ಬಂಡಿ ಕೋಡೆ ಕಾಂಡೆ ಡಾಕ್ಟರ್ ಕುರ್ಕುರೆ ಆ ಮತ ತೋಚಿ ತಾಜ್ ಮಹಲ್ ತಾಸ್ಕಿರ್ ಕಿ ತಾಜ್ ಮಹಲ್ ಆಗ್ರಾ ताज महल आगरा ताजमहल डॉक्टर फैमिली तमर फैमिली चोबर कथा है चाप ताजमहल शिकेबा ये मैं मेन मैन तबर किसे शाहजहान पुत्रन मिसेस ममताज कोट्यान शाहजहान पुत्रन दाबर की ताजमहल तोबर के ना पे हतर बचो ಅಕಲ್ನ ಪ್ರೀತಿದ ಸಂಕೇತವಾದ ಮಮತಾಜ್ಲ ಐದು ಪಕ್ಕ ಶಹಜಾನ್ ಅವಣ್ಣ ಬಡಿದಿಗೆ ಕಟ್ಟಾಯ ನಾವು ಪ್ರೀತಿದ ಸಂಕೇತ कुतुब मीनार सुबल स्ट्रक्चर बहाबर बोते के स्टेप बाय स्टेप समर कीते बुर्ज खलीफा दुबई थामर के कुतुब मीनार फाइनेस्ट तो बर बच्चे के साबर के त हमा ಐವನ್ ಪುನಿ ಕುತುಬ್ ಮಿನಾರ್ ನಮ್ಮ ಭಾರತ ದೇಶದ ಐನ ಎಂಚ ಉಂತಾದ ಇಂಜಿನಿಯರ್ ನಕಲಿ ಅಪಗದ ಇಂಜಿನಿಯರ್ ನಕಲ್ನ ತಾರೆ ಆತಾತ್ಮಲ ಮಲ್ಲ ಬಂಡೆಲೇನು ಮಾತ ಗೋಲ್ಕೊಂಡ ಕೋಟೆ ಪನ್ಪುನಿ ಗೋಲ್ಕೊಂಡ ಪನ್ಪುನಿ ಆ ಟೈಮ್ ಉಂಡು ಕ್ರೈನ್ ಉಂಡ ಮಿತ್ರ ಕ್ರೈನ್ ನಿಜವಾದಿ ಅವಾಗ ನಮ್ಮ ಜನಕ್ಕಳಿಗೆ ಎಂಚಿನೊಂದು ಶಕ್ತಿ ಕುತುಬ್ ಮಿನಾರ್ ಪನ್ಪುನಿ ನಮ್ಮ ಕುತುಬ್ ಮಿನಾರ್ ಎದುರು ದುಬೈದ ಬುರ್ಜ್ ಖಲೀಫಾ मित्र पुजारी तबर के हमल बोचा मटकी सर का तहले बताना दे रबोड़ा काटे जना कते न सरबा सेबर हवा को बाही सन्नाता शेकर के कल्चर न बाके ताकरे कंबुला तुलुनाड कंबुला चामारा होबले ते पर खाए बफेलो रेस टेकर का टमाटर छडाला पर को तो मर के शील्ड पर मच करी कंबुला पेटा पीपल प्रोटेस्ट तमर का थे चामर को पर करके कंबुला मस्त तमर का छबिला और बोते पर के कंबुला मस्त पर का चामर के तुलुनाड जानपद बस भाई तमर के बुझाई तो मचे करता दाइला बस ಗೊತ್ತಣ್ಣಿ ಪೇಟ ದಾಖಲ್ ಪನ್ಪೆರತ್ತ ನಮ್ಮ ಕಂಬಲ ಉಪ್ಪೆರಬಲ್ಲಿ ಬಂದ್ವಾಲ್ ಪೋಡು ಪನ್ಪೆರ ಅವು ಬಲ್ಲಿಂದ ದೇಶೋರ್ದು ಬರ್ತದಲ್ಲ ನಮ್ಮ ಕಂಬಲದ ಒಂಜಿ ಜಾನಪದ ಕ್ರೀಡೆ ಅವು ದುಮ್ಮುಡ್ ಅನಾದಿ ಕಾಲಡುಂಚು ಬೈದಿನ ಬಾವು ಮಿತ್ರ ಐನ ಮಕ್ಕಳು ಹೊರಡ್ದೊರನೆ ಉಂತಾವಡು ಬಂದಾಗ ಒಂಜಿ ಐತಿಹಾಸಿಕ ಒಂಜಿ ಒಂದು ಜಾನಪದ ಕ್ರೀಡೆ ಅವು ಪನ್ಪುನಿ ಐತ ಬಗ್ಗೆ ಐನ ಉಂತಾರೆ ಅಂದ ನಿಜವಾದ ತುಲೆ ಜಿಲೇಬಿಯದ ಊರುಡ್ದು ಬತ್ತದ ಕೆಲವು ಬುದ್ಧಿಜೀವಿಲು ನಮ್ಮ ಕಂಬಳನ್ನು ಉಂತಾರ ಪಿದಾಡ್ದ ಅಂಚಿನಲ್ಪ ಆ ಊರುಡ್ದು ಬತ್ತದು ನಮ್ಮ ಸಾಂಸ್ಕೃತಿಕ ಕ್ರೀಡೆ ಐತ ಮಿತ್ತು ಮೋಕಿದಿದ್ದ ಅವೇನು ಉಂತಾರ ಬಲ್ಲಿ ಪನ್ಪಿನ ಒಂಜಿ ಮನಸ್ತ ಪಾತೆರನಾರು ಎಕ್ಸೈಟ್ ಅವೊಂದುಲ್ಲೇರಾರು ಅವೇನು ಪನ್ನಾಗ ತುಳುನಾಡು ಮಿತ್ರ ಪೂಜಾರಿ ತುಳುನಾಡ್ ತಬರ್ ಕಲ್ಚರಲ್ ಆಕ್ಟಿವಿಟೀಸ್ ತಮರ್ ಕೋ ಬಚ್ಚ ಹಾಯಿ ಮೂಡಬಿದ್ರೆ ರೂವಾರಿ ಡಾಕ್ಟರ್ ಮೋಹನ್ ಆಳ್ವಾ ते बर कोचा माल्या तापा बो थारे छना ना मोर की ते हबो से बर कथा
35,000 ಟು ಸ್ಟೂಡೆಂಟ್ಸ್ ತಬರ್ ಚುಮಾಲ್ಕಿ ಹಬರ್ ದೇಶದಾದ್ಯಂತ ಮತ ದಾದ ಜಾನಪದ ಕಲೆಕುలుండు దాద నృత్య వైభవాలుండు ఆయన పూర డాక్టర్ ఆళ్వేరు అవుల్కంత తోచిపోయి ಗೋರ್ಮದ ತನ್ಮದ ನೆಕ್ಕಿದ ಮಲ ಸ್ವಗಂಧ ಮೂತಿರ್ಪಲೆ ಪೆಜಿಂತ ಬಂಜರಗಡಿ ಪಿಸ್ರಾಂಜಲಿ ಆಯುರ್ವೇದಿಕ್ ಸಾಮಾನು ಮಾಡ್ಬೋದು ಪಡತ ಅವು ఇంకా ఆయన కర్మ అర్థలాపి జ్వరం బగ్లి దాదా అంత బగ్లి ಅಂದ್ ಎಂಕ್ಲು ಡಾಕ್ಟರ್ ಕಲ್ದಿನಕ್ಲು ಎಂಕ್ಲಿಗೆ ಆ ಟೈಮ್ ಆತು ಒತ್ತಡ ಜಾನ್ ಎಂಕ್ಲೆಂಕ್ಲನಾತಿಗೆ ಕಲ್ತೊಂದು పోతా ಇತ್ತದ ಜೋಕ್ಲಿಗೆ ಒತ್ತಡ ಅಂದ ಅತ್ತ ಮಿತ್ರ ಆ ಒತ್ತಡ ನಡುಟು ಅಕ್ಲ ಸಾಂಸ್ಕೃತಿಕವಾದ ಅಕ್ಲಿನ ಬುಳಿಪವನೊಂಜಿ ಕೆಲಸ ಐತ ನಡುಟು ಅಕ್ಲ ಮನಸ್ಸಿನೊಂಜಿ ಚಂಚಲ ಮಲ್ಪನ ಕೆಲಸ ಡಾಕ್ಟರ್ ಮೋಹನ್ ಇವರು ಮಲ್ತೊಂದು ಮಾತಲ ಒಟ್ಟು ಮಲ್ಪನ ಒಂಜಿ ಅವು ಅರ್ನೊಂಜಿ ದೇವರನೊಂಜಿ ಗುಣ ಐ ಅಪ್ರಿಷಿಯೇಟ್ ಹಿಮ್ ನಿಜವಾದಲ್ಲ ಅಲ್ಪ ಏತು ವಿದ್ಯಾರ್ಥಿಗಳಿಂದ ಎಂಕ್ ಸತ್ಯವನ್ಪೇನೆ ಕರ್ಕ್ಯಾರ ಸರ್ ಎಂಕಲ ಗೊತ್ತು ಜಾಣ್ ತಲೆ ಯಾರು 32,000 ಜೋಕುಲು ಒಂಜಿ ರಕ್ಷರ್ತಿ ಅಡೆ ಕೊಂತೆ ಡಾಕ್ಟರ್ ನಾಡೆ ಹೆಚ್ಚಿನ ಅಂಶ ಕುಲ ಒಂದು ಗೆಂತಿದೆ ವೀಕ್ಷಕರೇ ನಮ್ಮ ಮೂಲ ಆರೋಗ್ಯದ ಬಗ್ಗೆ ಪಾತೆರ ಬೈದ ಅಂಡ ಪಾತೆರೊಂದಿಜ್ಜ ಮೂಲ ಬೇತೇನೆ ನಮ್ಮ ಆಮಿಯವರ ಉಬ್ಬೇಸವು ಬತ್ತಿನ ಅಲೆ ಉಬ್ಬೇಸ ಪಾತೇರುವ ಆರೋಗ್ಯದ ಬಗ್ಗೆ ಪಾತೇರುವ ಅಲ್ಲಿಗೆ ಹೊರ ಕಕ್ಕೊಂದು ಪುನಗಲ ವೀಕ್ಷಕರೇ ನಿಕಲು ಕರೆ ಮನ್ಪಡೈನ ನಂಬರ್ ತೀರ್ಥ ಪೊಂದೆಂಡು ಅಂದಾಜಾಯ್ಜಿಂಡ 2440000 ಗಿರಿಜನ ಬ್ರೇಕ್ ಕಾಫಿ ಕಾಡ್ರೆನ ಕಾಮಿಡಿ ವಿತ್ ವೆಲ್ಕಮ್ ಬ್ಯಾಕ್ ಆರೋಗ್ಯ ಸಂಜೀವನೆ ಕಾರ್ಯಕ್ರಮಕ್ಕೆ ಪಿರರ್ ಎದ್ಕೊಂದಲ್ಲ ವೀಕ್ಷಕರೇ ಇನಿ ನಿಕುಲು ಕಾಸ್ ಮನ್ಪ್ಲಿ ಕೋಟಿ ಕಟ್ಲೆ ಕಾಸ್ ಮನ್ಪ್ಲಿ ಸಾಧನ ಮನ್ಪ್ಲಿ ಆರೋಗ್ಯ ಇಜ್ಜಿನ್ನಾಂಡ ಅವು ಪೂರ ವ್ಯರ್ಥ ದಾದಾನ್ ಪರ್ ಡಾಕ್ಟರ್ ಕರ್ಕೇರ ಮಿತ್ರ ಕರೆಕ್ಟ್ ಬಂಡೈ ದಯವನ್ನಗ ಮನುಷ್ಯ ಕೋಟಿ ಕಟ್ಲೆ ಕಾಸು ಮಲ್ಪಡು ಏತ್ ಕಾಸುಲ ಮಲ್ಪಡು ఆయన ఆరోగ్య సరిజిందండ ఈత పండర వేస్ట్ ಅಂಚೆ ಆರೋಗ್ಯ ಮನುಷ್ಯನ ಜೀವನಡು ಯಾನ ಐಕ್ಯ ಧರ್ಮೋಗು ಮರ್ದ ಕೊರ್ಪುಣಿ ಯಾವನ್ನಾಗ ನಂಕ ಒಂಜಿ ದೇವೇರ್ನ ಒಂಜಿ ಬೇಲೆವು ಗೊತ್ತಾಯ್ತ ಅಂಚೆ ಕೆಲವು ಸರ್ತಿ ಪನೆರ ಬಂಡ ಒಂಜಿ ಕಡಲಿಯ ಮಲ್ಲ ಅವು ಒಂಜಿ ಕಡಲ್ ದಾತು ಮಿತ್ರ ಪೂಜಾರಿ ದೇವರೇ ಮಿತ್ರ ಪೂಜಾರಿ ಓ ಕಡಲ್ ಬೀಚ್ ಆ್ಯನ್ ಇಂಚೋಗು ಮಲ್ಪೆಗು ಬೊಕ್ಕ ತಣ್ಣೀರು ಬಾವಿ ಪಣಮುರುಗು ಮತ್ತು ಕಾರವಾರಗು ಮತ್ತು ಕೊಂತೆ ಮುರಣಿ ಆಗ ನೆನಪಂಡು ಮಿತ್ರ ಪೂಜಾರಿ ಬೀಚ್ ಕಡಲ್ ಫಿಶರ್ಮ್ಯಾನ್ ಪ್ರಾಬ್ಲಮ್ಸ್ ತಬಾರ್ ಬೋಚ ಮಾರ್ಕ ಟೀಕ್ ಮಾಡ್ಕೊತಿಕ್ಕೆ ತಲ್ಲಿಪುರ ಮಹಾ ನಿಜವಾದ ಆರೊಂಜಿ ಡಾಕ್ಟರ್ ಕರ್ಕೇರ ಸರ್ ನಮ್ಮ ಡಾಕ್ಟರ್ ಕಲ್ತಪ್ಪ ಸರ್ ನಿಂಚೆ ಬೀಚ್ ತವರೆಲ್ಲ ತೊಗೊಂಡಿ ಖಾಲಿ ಒಂಜಿ ಕಡಲ್ ಆ ಕಡಲು ಪೋದ ಅಲ್ಪ ಕೆಲವು ಜನಕ್ಕಲ್ನ ಬಗ್ಗೆ ನಾವು ಮೀನುಗಾರಿಗರ ತಿರಿಯೊಂದು ಅಕಲ ಬೇನೆ ಬೇಜಾರ್ನ ಅರ್ಥ ಮಲ್ತಂದಿರ್ ನಮ್ಮ ಮಕ್ಳಿಗೆ ಗೊತ್ತಿಜ್ಜು ನಿಜವಾದ ನಮ್ಮ ಮಕ್ಳಿಗೆ ಸಬಾರ್ ಬೋತ ಮಕ್ಕಚೆ ಮಹಲಿ ಬರ್ಕತಕ್ಕೆ ಕಡಲ ಪರ್ಬಯೇ ಛಮಾರ್ ಕೋ ಬತಾಲೆ ಸಮಾತ್ के बरका फेस्टिवल तबर चो बहन से बर कहते पनंबर बीच तो बर के सूरत कल बीच ता है बर कथा है से ये बर चिना से बर हा बल पद मत जैकेट फोटो ता को तो मंगाचे काढगे गोरमत कन मन देखते मला सुगंध सी बरा भाई पुजारी आई विल आस्क वन क्वेश्चन डू नॉट क्वेश्चन ओपन योर माउथ नथिंग इनसाइड मी एनी रिक्वायरमेंट ऑफ एनलाइनमेंट डिप्रेसमेंट तबर को चला हाइर बर बाती अमेरिका से बर हा पद बनता ಇನಿ ಜಿಲೇಬಿ ದಂಚಿನ ಮಲ್ಲ ದೇಶದ ಬತ್ತದು ಈ ಕಡಲ್ದ ಬದ್ದೆ ಸಂಶೋಧನೆ ಮಲ್ತದು ಆ ಮೀನುಗಾರರ ಬಂಗ ಬೇನೆ ಬೆಸರು ಅಕಲ್ ಪೋಪಿನ ಟೈಮ್ ಗೊತ್ತುಂಡು ಮೇರೆಗೆ ಬಲತ ನಾನಾ ನಮ್ನದ ಬಲತ ಪುದರ್ಲ ಗೊತ್ತುಂಡು ನಿಜವಾದ ಹೆಂಗ್ ಗೊತ್ತುಜಿ ಮಾತಲ ತೀರಿ ಒಂದೇರು ಅಂಡ ಆರೋಗ್ಯದ ತೋಜಿ ಆರೋಗ್ಯ ಮಿತ್ರ ಪೂಜಾರಿ ಹಬ್ಬ हेल्थ इज वेल्थ सोमर की हेल्थ जमर का है सबर का फिशरमैन चोबर हमल बिश फिशरमैन तमर होबल किसना पर बता दो बहन मल की टिसन काटा पर पता है ಆರು ಕಡಲಡ್ದು ಇಂಚಿ ಬರ್ರೆ ನೆಕೇನು ಜೇರು ಡಾಕ್ಟ್ರೆ ಈ ರಾಂಡಲ ಪನ್ಲೆ ಇರ್ನ ವೈದ್ಯಕೀಯ ಕ್ಷೇತ್ರ ಯಾ ಪಾಂಡಲ ದುರ್ಘಟನೆ ನಡತದೆ ಆರೋಗ್ಯದ ಬಗ್ಗೆ ಮಿತ್ರ ದುರ್ಘಟನೆ ಕೆಲವತನ ಬೇ ಕೆಲವು ಮತ್ತು ದುರ್ಘಟನೆಗಳು ಆರು ಎಂಕಲ್ನ ಡಾಕ್ಟರ್ನ ಎಂಕಲ್ನ ಕ್ಷೇತ್ರ ನಡ್ತೊಂದೇ ಕೆಲವು ದುರ್ಘಟನೆಗಳು ಅಂಡೆ ಹೊರ ಡಿಸ್ಪೆನ್ಸರಿ ಫುಲ್ ಜನ ಇತ್ತನು ಹೊರಯಾಗ ಜುಲಾಬ್
ಅಪ್ಪನ ಪೊಣ್ಣಲು ಮಾತ ಡಿಸ್ಪೆನ್ಸರ್ ಕುಲ್ದಿತ್ತೆ ಹೆಂಗಲ್ಲ ಮಾತ ಆಗಿ ಪೊಣ್ಣನೆ ಅಂದ್ರು ಜುಲಾ ಬಂದು ಮನೆ ಬೇಜಾರ ದಾನೆ ಮತ ಮಾರ ಏನಾಗ ಆಯ್ ಪೊಣ್ಣಲೆ ಎಂದು ಎಂಚ ಮನ್ಪು ನೀನು ಲಾಸ್ಟ್ಗೆ ಬಂಡಿ ಜುಲಾ ಬಂದು ಯಾಕೆ ಏ ಸರ್ತಿ ಪೊಣ್ಣು ಮಾರ ಅಂದು ಅವು ಬನ್ನಿ ರೆಡ್ಡೆ ಅವು ಜಾಗ 5 ಸರ್ತಿ ಬಂಡೆ ಕೈಟ್ ಬಕ್ಕ ಯಾವಂಡ 5 ಸರ್ತಿ ಪೊಣ್ಣು ಮಾರ ಒನ್ನ ಪೊಣ್ಣಲೆ ಗೊತ್ತಾಂಡು 5 ಸರ್ತಿ ಜುಲಾ ಬಂದು ಬೈದೇವಿ ಕೆಲವು ಸ್ವಾರಸ್ಯಗಳು ಮಾತ ಬೊಕವ್ರೆ ನಾನು ಇಂಜೆಕ್ಷನ್ ದಿಂಜದಿ ತಿನ್ ಬೇರೆ ಜನಕ್ಕೆ ಒರಿ ಅಮ್ಮ ಸರಡ ನೀ ಕೊರೊಂದು ಸೀದಾ ದುರ್ಘಟನೆ ಅಂಚ ಈ ಸೀಕ್ ಮಾತ ಮಿತ್ರ ಅವು ಎಂಚ ಬರ್ಪುಣೊಂದು ಪನೆ ರಾಬಜಿ ತಿನಿ ತೂಯಿನ ನರಮನೆ ಎಲ್ಲ ನಮ್ಮ ಪೂರ ಪೊಕ್ಕಡೆ ಲಡಾಯಿ ಗಲಾಟೆ ಮಲ್ತೊಂದು ಪಗೆ ಕಟ್ಟೊಂದು ಸೈಪುನಿ ಪೊಕ್ಕಡೆ ದೇವರ್ಲೆ ಪುನಃ ಪೋಡೆ ನಮ್ಮ ಖಂಡಿತ ಕೆಲವು ಸೀಕ್ಲು ಮಾತ ಐತೆ ಎಂಕ್ಲು ಡಾಕ್ಟರ್ ಆದಲ ಕೆಲವು ಸೀಕ್ಲು ನಾಡು ಬರ್ತಾರೆ ಬಂಗಾಪಣೆ ಅವು ತಿಕ್ಕುಜ ಇಂಚಿ ಒತ್ತುನಾಗ ಆಮೇಲೆ ಹೋಪ ಗೊತ್ತಾಯ್ಜ ಒಂಜಿ ಬನ್ನಾಗ ಒಂಜಿ ಮೈಸಾಸುರೆ ಬತ್ತಿಲ್ಲ ಕಾಸಿ ಮಿತ್ರ ಪೂಜಾರಿ ಮೈಸಾಸುರ ಬದಕ ಚಲಮಾಕಿ ಯಕ್ಷಗಾನ ಡಾಕ್ಟರ್ ತಮಾಚಿಕ್ ಮುರಣಿ ದೇವಿ ಮತ್ಮೆ ಒಂಜಿ ಆಟೋ ಕೊನೆ ದಾಯಲ್ಲ ತಂಗೊನಿ ವಿದೇಶ ದೇಶದಕ್ಕೆಲ್ಲ ನಮ್ಮ ಗಂಡು ಕಾಲ ಏನು ತೋಡು ಸೂಪರ್ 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 ಡಾಕ್ಟರ್ ಕುರ್ಕುರೆ ಸೂಪರ್ ಯಕ್ಷಗಾನ ದೇವಿ ಮಾತ್ಮೆ ಕಟೀಲ್ ಕ್ಷೇತ್ರ ಮಾತ್ಮೆ ದೇವಿ ಮಾತ್ಮೆ ಚಾಮರ್ಕತೆ ಚಲೋಮ ಹಾರಿಬತ್ಕೆ ಬ್ರಹ್ಮ ವಿಷ್ಣು ಮಹೇಶ್ವರ ತಬರ್ಕ ಚಲಿಪುರ್ ಕನ್ನಿ ತಾರಗಂಜೆ ಪುರ್ಕ ತರಿಸ್ಕೆ ಮಹಿಷಾಸುರ ಬಲಗತಿ ಸಬರ್ಕೆ ಪ್ರಾರ್ಥನಾ ಚಕರಪತಿ ತಮ್ಮ ಚಲಿಕಾಬೆ ತಪಸ್ಸು ಬಾರಾತ ಮಖಿ ಕಾಪಳೆ ಕಟ್ಟೆಸನ ತರಿಕತೆ ತತಾಸ್ತು ಸಬರ್ಕೆ ವರಾತ ಬಲಚಿ ಮಹಾಬಿ ಸಬ ದೇವಿ ಪ್ರತ್ಯಕ್ಷ ದೇವೇಂದ್ರ ಬಲಚನಾಕಾರ ಮುರುಗಂತಿಕಿ ಜನನಿ ತಬರ್ಕ ತಮಲ ಬಲ ಬರಕೆ ಭಕ್ತ ಎದ್ದೇಲು ಚಮರ್ಕಾಮನ ಜೀಸಲ ಬರಕತೆ ಪವನಲ್ಲಿ ಸಬರ್ಕತಿ ನಾನಲು ಬೋನ ಚಿಕ್ಕರ್ ಕಟಾಕನ ಮುಡುಕದಕ್ಕೆ ರಕ್ಕಸದ ಬಲ ಚುಬರಿಕತೀನಿ ರಕ್ಕಸ ಬಲ ಚುಕ್ಕ ಟ್ವಿನ್ಸ್ ತಬರ್ಕೆ ಸುಂಬನಿ ಸುಂಬ ಟ್ವಿನ್ಸ್ ತಾಮರ್ಕೆಗೆ ಮಧು ಕೈದ ಟ್ವಿನ್ಸ್ ಜಂಡ ಮುಂಡ ಟ್ವಿನ್ಸ್ ತಮರ್ಕ ಜುಲಪ ಬರ್ಕನ್ನ ಲೇಸ್ಕಿ ತಾಲೆ ಊರ ಬಲ ಕಟಕನೆ ಕಿಚಕ ಬರ್ಕ ಪೂಜಾರಿ ಶಮರ್ಕತಕ್ಕೆ ವಿದ್ಯುನ್ಮಾಲಿ ಚಮರ್ಕಿ ಹೇ ಮಗನೇ ಮಹೇಶ ಥಾಲ್ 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 ಚಮರ್ಕಕ್ಕೆ ಮಹಿಷಾಸುರ ಬುರ್ರ ತಮಲ ಚಿಕ್ಕಪತ ಚುಸ್ತು ಚುಸ್ತು ಮಹಾಲೆ ಬರ್ಕತ ಕಚಿಗೆ ಮಾ ಕೆ ಬಲಕತ छड़ंग तबर का चल महाया लास्ट हमारे के मंगला जा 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 रे तारगी मंगला जया गया ले तंग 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 सुपर एक्स गाना पुजारी हमारे छबा पे कुरकुरे हमारे चंपा पर पाने किसे ना सवारी की ಮಂಗಳಾನ ವೀಕ್ಷಕರೇ ಪೂರ ಬತ್ತನ ವೇಷ ನಮ್ಮ ದೇವಿ ಮಾತ್ಮೆ ಸಂಪೂರ್ಣತೆಯ ಮುಲ್ಪ ಚಂಡಮುಂಡೇರ್ ಬತ್ತೇರು ಮಧುಕೈಟ ಪೆರ್ ಬತ್ತೇರು ದೇವೇಂದ್ರನ ಒಡ್ಡಲ್ಗಾಂಡ್ ರಕ್ತ ಬೀಜಾಸುರ ಬತ್ತೇರು ಕಾಳಿ ಬತ್ತೇರು ಪೂರ ಬತ್ತೇರು ಆರೋಗ್ಯದ ಬಗ್ಗೆ ತೋಚಿ ಆರೋಗ್ಯ ಸಬರ್ಕೆ ವೆಲ್ತ್ ಹೆಲ್ತ್ ಮರ್ಚ ಮಹಿ ಹಬ್ಬ ಯಕ್ಷಗಾನ ಕಲಾವಿದ ಹೆಲ್ತ್ ಚಮರ್ಕ ಹೋಬಿರ್ಕಿ ಶೋಬರ್ಕೆ ಲೇಟ್ ನೈಟ್ ರಾಶಿ ಬರ್ ಹೋಬರ್ಕ ತಗಿ ಚಮಕ್ಕೆ ಸಾಬ ಕಥಾ ಬಕ ಚಲ ಥಮ ಸುಪು ತೆ करके किरीट धमची साबर कथे पची सुपर करने के बलता ना के हेल्थ ಪಾಪ आर्टिस्ट हेल्थ समर को भाईला के डॉक्टर कुरकुरे तुमर के समर के तो पैसा ना बरो बचने तो कमाल के रखिने हमर मती ना बो ಬಡ ಯಕ್ಷಗಾನ ಕಲಾವಿದರು ಬಂಗದ ಜೀವನ ಒಂಜಿ ಕಲೆ ಯಾಕಲು ದೇವೇರು ಕೊಡ್ತೀನಿ ಒಂಜಿ ವರ ಅವು ಪಾಪ ರಾತ್ರಿ ಅದು ಪುಲ್ಯ ಮುಟ್ಟ ಒರಿಯೊಂಜು ಎಲ್ಲೆಲ್ಲೆ ಕಲಾವಿದಾಗ ರಡ್ರಡ್ಡು ಮೂಜಿ ಮೂಜಿ ವೇಷ ಮಾಡೋದು ಮತ್ತು ಬಂಗೋನ ಚೌಕಿಡೆ ಎತ್ತೆ ಒಂತ ಸಮಯ समर मत ಮರಡಿ ಪೋಯಿನ ಪಕ್ಕ ಚೌಕಿಡೆ ಕುಳ್ತೀನಿ ಹೆಚ್ಚ ಅಂಚಾದ ಹಾಕಲು ಬಂಗ ಗೊತ್ತುಂಡೆ ಹಾಗೆ ಪೂರ ಬಂಗನ್ಲ ಆ ಕರ್ಕೆರ ಸರ್ ತೋಜಾದೇರು ಎನ್ನ ಬಂಗ ಮೂಲ ಅರ್ಥ ಹೊಂದಿದ್ದಾರೆ ವೀಕ್ಷಕರೇ ಸಂಪೂರ್ಣ ದೇವಿ ಮಾತ್ಮೆ ಆಟನ ಮತ್ತು ಇಯ ಬ್ರಹ್ಮ ವಿಷ್ಣು ಮಹೇಶ್ವರ್ಯರ್ ಬತ್ತೇರು ದೇವೇಂದ್ರನ ಒಡ್ಡಲ್ಗಾಂಡ್ ಚಂಡಮುಂಡೇರ್ ಬತ್ತೇರು ಮಧುಗೈಟ ಬೆರ್ ಬತ್ತೇರು ರಕ್ತ ಬೀಜಾಸುರನ ಒದೆಲಾಂಡ್ ಮಂಗಳ ಲಾಂಡ್ ಭಾಗವತಿಗೆ ಲಾಂಡ್ ಪೂರ ಲಾಂಡ್ ಸ್ವಲ್ಪ ಆರೋಗ್ಯ ತೋಜ್ಜಿ ನಾನೇ ನಡ್ದ ಆಪುಜಿ ಪ್ಲೀಸ್ ನಿಕ್ಕುಲಾಂಡಲ ಕರೆ ಮನ್ಪುಲಿ ನಂಬರ್ ತೀರ್ತು ಪೊಂದೆ ಉಂಡು ಏನಾರ್ದು ಆಪುಜಿ ದಯಮಲ್ತದ ನಿಕ್ಕಲು ಕಾಲ್ ಮಲ್ಪುಲಿ ಎನ್ನ ಒಂಚೂರು ಬೇನಿಗೆ ಸ್ಪಂದನೆ ಮಲ್ಪುಲಿ ಮೋಕಲು ಕಾಡಾಲಡ್ದಲ್ಲ ಆಟೋಡ್ದಲ್ಲ ಪಿದೆ ಬರ್ಪಿನ ತೋಜ್ಜಿ ಕಾತೆ ನನ್ನ ಆವಂದೆ ನಡ್ದು ದಯಮಲ್ತದು ಎನ್ನ ಫ್ರೆಂಡ್ಸ್ ಅವಡು ಎನ್ನ ಕುಟುಂಬದ ಹಾಕಲು ಏರ್ಲ ಅವಡು ಒಂಜಿ ಕಾಲ್ ಮನ್ಪ್ಲಿ ಹಿಡ್ದು ಒಂಜಿ ಬ್ರೇಕ್ ದೊತ್ತನ್ಕ मित्र पुजारी
ದಾದೆ ब्रेक थमाल बच्चों पर के ದಾದಕ್ಕೆ ಬ್ರೇಕ್ ಆಯ್ ಕೊರ್ಪೆ ಕೊರ್ಲಿ तो बरहल्ला मारा तो कुछ मना कना बरो तकता तिलार के ब्रेक ಕಾಫಿ ಕಾಡ್ರೆನ ಕಾಮಿಡಿ ವಿತ್ ವೆಲ್ಕಮ್ ಬ್ಯಾಕ್ ತುಳುನಾಡ ವೈಭವ ಆರೋಗ್ಯ ಸಂಜೀವನೆ ಕಾರ್ಯಕ್ರಮ ವೆಲ್ಕಮ್ ಬ್ಯಾಕ್ ಅಬ್ಬಾ ಕಾಲರ್ లేరు ವೀಕ್ಷಕರ ಕಾಲರ್ లేరు ಪಾತ್ರ ಹಲೋ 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 ಅಣ್ಣ ಏರ್ ಪಾತೇರ್ನು ಹಲೋ ನಮಸ್ತೆ ನ- ರಾಜೇಶ್ ಬಂದು ರಾಜಣ್ಣ ಇರ ಆರೋಗ್ಯ ಸಂಜೀವನೆ ಕಾರ್ಯಕ್ರಮಕ್ಕೆ ಸುರುಕಾದ ಫೋನ್ ಮಾಡ್ದಾರೆ ನಿಜವಾದ ಇರಗ ಸೊಲ್ಮೇಲೆ ಸಂದವೆ ಈ ಪೊರ್ತಗ ಎನ್ನ ಮನಸ್ಸ ಸ್ಪಂದಿಸ ರಾಜಣ್ಣ ಒಲ್ಪರ್ದು ಪಾತಿರಂದ್ರಲ್ಲ ಯಾನ್ ಮುಲ್ಪ ಶೇಡಿ ಗುರಿ ಹಿಡಿದು ಬಾತಿರಂದುಲ್ಲೆ ರಾಜಣ್ಣ ಒಂಚೂರು ಟಿವಿ ವ್ಯಾಲ್ಯೂಮನ್ ಒಂಚೂರು ಮಿತ್ ಮಂತ್ಲಿ ಹಲೋ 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 ಒಂಚೂರು ಟಿವಿ ವ್ಯಾಲ್ಯೂಮನ್ ಡೌನ್ ಮಂತ್ಲಿ ಡೌನ್ ಟಿವಿ ವಾಲ್ಯೂಮ್ ಮ್ಯೂಟ್ ಮಲ್ಪ್ಲೆ ಮಲ್ದೆ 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 ಒಲ್ತು ಬಾತಿರು ರಾಜಣ್ಣ ಒಲ್ಪರ್ದು ಪಾತಿರಂದುಲ್ಲ ಶೇಡಿ ಗುರಿ ಹಿಡಿದು ಶೇಡಿ ಗುರಿ ಶೇಡಿ ಗುರಿ ಹಿಡಿದು ಶೇಡಿ ಗುರಿ ಹಿಡಿದು ಶೇಡಿ ಗುರಿ ಹಿಡಿದು ಅಂತ ಗುರಿ ಹಿಡಿದು ಮಿತ್ ಬತ್ ಪಾತಿರಲ್ಲ ರಾಜಣ್ಣ ರಾಜಣ್ಣ ನಮ್ಮೊಟ್ಟಿಗೂ ರೆಡ್ ಡಾಕ್ಟರ್ ನಕುಲೇರು ಜಿಲೇಬಿ ಹಿಡ್ದು ಬೈದಿನಂಚಿನ ಡಾಕ್ಟರ್ ಕಲ್ತಪ್ಪ ಬೊಕ್ಕ ಡಾಕ್ಟರ್ ಕರ್ಕೇರೋಲ್ಲೇರಿ ಆರೋಗ್ಯದ ಬಗ್ಗೆ ದಾದಲ ಪಾತ್ರ ಅವೇ ಮಿತ್ರ ಪೂಜಾರ್ಲ ಹೆಂಗ್ ಬಾರಿ ಖುಷಿಯಿಂದ ಅದ ಬಂಡ ಪನ್ಲೆ ಪನ್ಲೆ ರಾಜಣ್ಣ ನಿಖಲ್ನ ಕಾರ್ಯಕ್ರಮ ಈ ನಮ್ಮ ಕುಡ್ಲಾಡು ಬೇತೆ ಬೇತೆ ವಿಶೇಷ ರೀತಿದ ಕಾರ್ಯಕ್ರಮ ಅಂತಾರೆ ಅಂದ್ ಅಂದ್ ಮಸ್ತ್ ಖುಷಿ ಆಪಣ ಎಂಕ್ಲೆಗ್ ವೀಕ್ಷಕರಿಗೆ ತೂವರೆ ಅಂದ್ ಅಂದ್ ಅವಲ ಈರ್ ಮನ್ಪುನಂಚಿಂದ ಒಂಜಿ ಆ ಹೋಸ್ಟಿಂಗ್ ಬಾರಿ ಶೋಕ್ ಆಪುನು ಸೊಲ್ಮೆ ಸೊಲ್ಮೆ ಎತ್ತೊಟ್ಟಿಗೆ ಇನಿ ಬೈದಿನಂಚಿಂದ ರಡ್ಡೆ ಗೆಸ್ಟ್ ನಗುಲ್ಲ ಎಂಕ್ಲೆಗ್ ಬಾರಿ ಒಂಜಿ ಖುಷಿ ಎಂಕ್ಲೆಗ್ ತೂನಗ ಬಾರಿ ಖುಷಿ ಅಂಡ್ ಎಂಕ್ಲೆಗ್ ಅಂದ್ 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 ಮಿತ್ರ ಪೂಜಾರ್ಲ ಎಂಕ್ಲೆಗ್ ಹೆಂಗೊಂಜಿ ಎರಡ ನಮ್ಮ ಜಿಲೇಬಿ ಅರ್ದು ಬೈದಿನಾರು ನಮ್ಮ ಕಲ್ತಪ್ಪಡ ಇಂಕೊಂಜಿ ಬಾರಿ ಖುಷಿ ಅಂಡ್ ದಾಗಿಂದು ಪಂಡ ಯಕ್ಷಗಾನದ ಬಗ್ಗೆ ಪಾತೇರಿಯರು ಆ ಯಕ್ಷಗಾನಗ ಯಾನ್ಲ ಪೋದಿತ್ತೆ ಅರೆನು ಆ ಕಲಾವಿದರನೊಟ್ಟಿಗೆ ಒಟ್ಟು ಕುಲ್ದು ತೂದು ಪಾತೇರ್ನ ಇನ್ನು ಪುರ ತೂನಗ ಅರ್ನ ಒಂಜಿ ಆ ತುಳುನಾಡದ ಮಿತ್ತು ಒಂಜಿ ಮೋಕೆ ತೂನಗ ದಾಯಪಂಡ ಯಾನೊಂಜಿ ಕುದ್ದು ಒಂಜಿ ಯಕ್ಷಗಾನ ಕಲಾವಿದೆಯಾನು ಒಂಜಿ ಆಟಡ್ ಬೆನ್ಪುನಂಚಿಂದ ಒಂಜಿ ಕಲಾವಿದೆಯಾನು ಆ ಯಕ್ಷಗಾನ ಕಲಾವಿದರನ್ನ ಮಿತ್ತು ಒಂಜಿ ಆತೊಂಜಿ ಮೋಕೆ ಉಂಡತ್ತ ಅಂದ ಪಂಡಗೆ ಎಂಕ ಬಾರಿ ಖುಷಿ ಅಂಡ ಥ್ಯಾಂಕ್ ಯು ಮಿಸ್ಟರ್ ಕಲ್ತಫ ಥ್ಯಾಂಕ್ ಯು ಮಸ್ತ್ ಖುಷಿ ಅಂಡ್ ಮಿತ್ರ ಪೂಜಾರ್ಲ ಇಂಚಿಂದ ಒಂಜಿ ಒಂಜಿ ಕಲಾ ಪೋಷಕರನ್ನ ನಿಕುಲು ಇಡೆ ಕಂತಿನ ಒಂಜಿ ಬಾರಿ ಖುಷಿ ಆಪುಂಡು ಎನ್ನ ಅವೇ ಒಂಜಿ ರಿಕ್ವೆಸ್ಟ್ ದಾದ ಅಂದು ಪಂಡ ಮಿತ್ರ ಪೂಜಾರ್ಲೆ ಆರೊಂಜಿ ಭಾಗವತಿಗೆ ಒಂಜಿ ರಡ್ ಲೈನ್ ಒಂಜಿ ಪಂಡೆ ಅಂಡ ವೀಕ್ಷಕರಿಗೆ ಗುರಿಟ್ ಲಾಜನಕ್ ನೆಟ್ವರ್ಕ್ ದಿಕ್ಕಿ ನಾವು ಒಂದು ಡಾಕ್ಟ್ರೆ ಈ ಮಂಜಲ್ ಸಿಕ್ ಎಂಚ ಬರ್ಪಿನ್ ಡಾಕ್ಟ್ರೆ ನಿಜವಾದ ಮಂಜಲ್ ಸೀಕದ ಬಗ್ಗೆ ಕೇಂದೆ ಡಾಕ್ಟರ್ ಅದು ಬಟ್ ಅವು ಎಂಚ ಬರ್ಪುಂಡು ಇಂಕಲ ಗೊತ್ತಿದೆ ಆ್ಯಕ್ಚುಲಿ ಐ ಡೋಂಟ್ ನೋ ಅಬೌಟ್ ದಟ್ ಎಷ್ಟೋ ಜನ ಬತ್ತೇರು ಮಂಜಲ್ ಸೀಕ್ ಕಣ್ಣು ಮಂಜಲಾದ ಪೂರ ಉಗುರುಸಾನ್ ಮಂಜಲ ಪಡಿಕೆಲ್ಲ ಮಂಜಲ್ ಯಾನ್ ಹೆಚ್ಚಿನ ಅರಿಬಟ್ರನ್ನ ಅಡಿಗಾಡಪುಣ್ಯ ಹಳೆ ಹಂಗೆ ಅಡಿಗಾಡಪುಣ್ಯ ಆ್ಯಕ್ಚುಲಿ ಅವು ಈ ನಿದ್ರೆ ಕಜ್ಜರ್ದು ಜಾಸ್ತಿ ತಲಾಯ್ಕೊ ಮಲಾಯ್ಸೆ ನಾಯಮ ಬೋಜೆ डॉक्टर कुरकुरे मित्रा पुजारी येलो फीवर मंजल सिक येलो फीवर वन टाइप ऑफ डिसीज तब एफिल अवेयरनेस in San Francisco Falmouth ಆರೋಗ್ಯ ಆರೋಗ್ಯ ಬತ್ತನ್ in Zilebia Steve America late night tamar ko chupulna haber ko chocha mane ka panata te karki drinks alcohol par keska contents te behoma te karna habel por kaski drinks tapal ko chambar patalis ki 30 tulanat ki namba ho tallari motako kala tapal sini sakar ke upar nang katabulan chikirki chakan must chakan chemar ke chakan chebar halati kirki to chemare walti श्यामा ब्रीद ना ब्रीद ते बक लिवर चामोलो करके ने अपेदमनी इपेदमनी लिवर जठरा कटरा तमाल चिकी गठर ना पपना तला करगनाती शे मर के लिमिट एवरीथिंग इज लिमिट तापर कट 30 60 तामर की क्वार्टर ना बोलो कर बुर्रा तकलिगे लिवर कर्ल का गोटे टे नम चोमर की टेक केयर सवल विकी सिकन कुरकुरे तोमर पिकिगे फलाते महा ಬಟ್ ಲೆಕ್ಕೊಡ್ದಚ್ಚ ಡ್ರಿಂಕ್ಸ್ ಮನುಷ್ಯ ಮಲ್ಪೆರಬಲ್ಲಿ ಲಿಮಿಟೆಡ್ ಓಲ ಮಲ್ಪೊಲಿ ಡಾಕ್ಟರ್ಲ ಅಡ್ವೈಸ್ ಮಲ್ಪೆರಿ ವಿತ್ ಚಾಕನ್ ಎಸ್ ಕುಡಂಜಿ ಕಾಲರ್ ಉಲ್ಲೇರು ನಮ್ಮಟ್ಟು ಕುಡಂಜಿ ಕಾಲರ್ ಉಲ್ಲೇರು ಹಲೋ ಹಲೋ ಪನ್ಲೆ ಅಣ್ಣ ಇರೆಗೆ ಮಿತ್ರ ಪೂಜಾರ್ಲೆ ನಮಸ್ತೆ ನಮಸ್ತೆ ಅಣ್ಣ ನಮಸ್ತೆ ಗುರ್ತದ ಅದು ಪೋಡು ಮಿತ್ರ ಪೂಜಾರಿ ಅಂದ್ ಗುರ್ತದಾರ್ ಏರ್ ಪಾತಾರ ನಾನು ಒಲ್ಪಾಡ್ದು ಪಾತಾರ ಅಂದಲ್ಲಾರ
ಯಾನ್ ಶ್ರೀಕಾಂತ್ ಬಂದ್ ಶ್ರೀಕಾಂತ್ ಓಲ್ಪಾಡ್ ಶ್ರೀಕಾಂತ್ ಯಾನ್ ಮುಲ್ಪರ್ದು ಗೂಡ್ ಶೆಡ್ ಹಿಡ್ದು ಪಾತಿರಂದಿಲ್ಲ ಮೂಡ್ ಶೆಡ್ ಹಿಡ್ದು ಶ್ರೀಕಾಂತ್ ಪಾತ್ರ ಗೂಡ್ ಶೆಡ್ ಆಯ್ತು ಗೂಡ್ ಶೆಡ್ ಗುಡ್ ಶೆಡ್ ಗುಡ್ ಶೆಡ್ ಗುಡ್ ಶೆಡ್ ಅಲ್ಪ ಗುಡ್ ಶೆಡ್ ಅವು ಹೆಂಗ್ ಡಾಕ್ಟರ್ ಒಂಜಿ ಪ್ರಶ್ನೆ ಕೇಂದ್ರ ಡಾಕ್ಟರ್ ಕರ್ಕೆರೊಲ್ಲೆ ಡಾಕ್ಟರ್ ನಮ್ಮ ಕಲ್ತಪ್ಪ ಎರಡಲ್ಲ ಅವು ಹೆಂಗ್ ಉತ್ತರ ದಿಕ್ಕ ನಾನು ಪಾತ್ರ ಕೇನ್ ನಕ್ಲಿ ಕೇನ್ ಎನ್ನ ಪ್ರಶ್ನೆ ದಾದ ಅನ್ಪಂಡ ಎಂಕ್ 28 ವರ್ಷ ಪ್ರಾಯ ಅಂಡ್ ಮದ್ಮೇರ ಆಸೆ ಉಂಡು ಅಂಡ್ ಮದ್ಮೇರ ಆಪುಜಿ ದಯಪಂಡ ಪೊಣ್ಣಂತುನಗ ಹೆಂಗ್ ಪೋಡಿಗೆ ಆಪುಂಡು ಮಾನಸಿಕ ಒಂಜಿ ಒತ್ತಡಗು ಒಳಗಾತ ಮಾನಸಿಕತ್ ಅವು ಸಾಧಾರಣ ಒಂಜಿ ಎಲ್ಲೇ ಪ್ರಾಯ ಪೆಡ್ತಿಂದನ ಪೊಣ್ಣಲ್ನಾಗ ಇಡ್ದು ಅವು ಬಕ್ಕ ಬಕ್ಕ ಪೋಡಿಗೆಲ್ಲ ಒಂದು ಡಿಸೀಸ್ ಎಂದು ಪಂಡ್ರೆ ಒಂಜಿ ಒಂಜಿ ಭಯ ಒಂಜಿ ಮಾನಸಿಕವಾದ ಒಂಜಿ ಭಯ ಐತೆ ಪೊಣ್ಲೆಂತುನಾಗ ಆ ಭಯ ಅವು ತುಂಬುದಲ್ಲ ತಂಟೆ ಮಲ್ತನಾಡು ಪೊಣ್ಣು ಜೋಕ್ಲೆಗೆ ಆಗ ಮನ್ಪನ ಕುಲ್ವೇರ ಒಂದು ಶ್ರೀಕಾಂತ್ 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 ಅಂತ ಪಾತ್ರ ಶ್ರೀಕಾಂತ್ ಇಂದು ಶ್ರೀಕಾಂತಮ್ಮ ಶ್ರೀಕಾಂತ್ ಒಂದು ಆಕ್ಚುಲಿ ನೆಕ್ ದಾದ ಮಲ್ಪೊಡೊಂದು ತಬರಾಕಿ ಲಯ ಸುಮಲ ಮುಂಜೆ ಭಯ ಮಲ श्रीकांत श्रीकांत यस सर सिया महाबर बलाती के चना लाके है शोबर के डॉक्टर एक्सप्लेन था बच्ची शो महर बलाती के लेडीज टच समर की टच करंट दहार का नमा तमर की से बलाती लाली स्लोली डायरेक्ट तमर की ठंड बोला चर्म हेलाच की डॉक्टर सुलका ಅಂಚಾದ ಅಮ್ಮಸರ ಮಲ್ಪೊಚ್ಚಿ ನಿನ್ನ ಏಜ್ ದಾಲ ಮಲ್ಲತ್ ಶ್ರೀಕಾಂತ್ ಒಂತೆ ತಾಳ್ಮೆ ದೇತೋನು ಪೊಣ್ಣೆಡ ಆರಾಮಡು ಪಾತೇರು ಅಕ್ಲೇನು ಸಮಜಾವು ಐದು ಬಕ್ಕ ಮದ್ಮೆದ ವಿಚಾರ ಗುಪ್ಪು ಸರಿ ಸರ್ ಥ್ಯಾಂಕ್ ಯು ಸರ್ ಶ್ರೀಕಾಂತ್ ಇರ್ನೆಕ್ ಪ್ರಶ್ನೆಗೆ ಉತ್ತರ ತಿಕ್ಕಣದೇನು ಥ್ಯಾಂಕ್ ಯು ಸರ್ ಸೊಲ್ಮೇಲ್ ನಮ್ಮಟ್ಟು ಕಾಲರ್ ಉಳ್ಳೇರು ಹಲೋ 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 ಏರ್ ಪಾತೇರ್ನು ಡಾಕ್ಟರ್ ನಮಸ್ತೆ ನಮಸ್ತೆ ಡಾಕ್ಟರ್ ಅತ್ತಮ್ಮ ಯಾನ ಮಿತ್ರ ಪೂಜಾರಿ ಡಾಕ್ಟರ್ ನಕ್ಲು ಉಳ್ಳೇರು ಇಂದು ಏರ್ ಪಾತೇರ್ನು ಒಲ್ಪಡ್ದು ಪಾತೇರ್ನು ಪನ್ಲಿ ಯಾನ್ ಶ್ವೇತಾ ಅಂದ್ ಸಜಿ ಪಡ್ದು ಬಾತೇರ್ನು ಸಜಿ ಪಡ್ದು ಶ್ವೇತಾ ಪನ್ಲೆ ಮ ರೆಡ್ ಡಾಕ್ಟರ್ ಪ್ರೇತ ಅತ್ತಿ ಶ್ವೇತಾ ರೆಡ್ ಡಾಕ್ಟರ್ ನಕ್ಲು ಉಳ್ಳೇರು ಅದಕ್ಕೇನ್ಲಿ ಉಳ್ಳ मित्र पुजारी समर के बत के लेडीज वॉइस तो बर के दल्ले थबा मामर बत के बा साबर के जेंट्स वॉइस तो बर माना तक बर को चोरी फल्ले थबरले तुम लेडीज वॉइस दल्ले बर बत के विक्रेता कामी सबर बत के हतर का उष्टा सुंदर है चमाला चमर बत के भाई लेडीज जेंट्स सबर का तब चोबला माटा का लेडीज वॉइस तो बर मत मार का बर के सच बोतल पहुंचने ಮಿತ್ರ ಕರ್ತಾಂಡ आता माचो नासिले बर बत ಸರಿ ಪೊಣ್ಣೆನ ಫೋನ್ ಬಂಡಿಗಟ್ಲು ಇಂಚ समस्या बात ಶ್ವೇತಾ ಬರಮ್ಮ ಶ್ವೇತಾ दादा पंडा इंक पगेल्ड दाल पोडिगे आपुजी अंड कत्तल आयलेकने बारी पोडिगे आपुंडते डॉक्टर ಓ ರಾತ್ರಿ ಕತ್ತಲಾಯ ಗುಡ್ಲೆ ಪೋಡಿಗೆ ಆಪಡ अंद ಮದ್ಮೇಲ ಮಗ ಅವ ಪೋಡಿಗೆ ಹೋಗ್ಬಿಡ ಮದ್ಮೇಲ ಬಕ್ಕ ಏವನ್ಪ ಲೈಟ್ ಆಫ್ ಮಲ್ಪ್ಲೆ ಮಿತ್ರ ಲಕ್ಕಿ ದ ಶಾದಿ वाला रोज सीख मोहले पता बाला बस बना काटा काटी के अबे हां पन्ने ओपन अम्मा ओपन ओ तबा बस की प्रॉब्लम बाबा ना चकल की लेट नाइट तबर बस की हा लाइट ऑफ तबर को महा के कोटक का जमा मामा चोको चपे वा मैरिज को पर करके हमाला तो चुना कले तो गुड नाइट तबा हमो चले सबर कथा जी पंडित ಶ್ವೇತನ ಪ್ರಶ್ನೆಗೆ ಉತ್ತರ ತಿಕ್ಕಣಂದೇನು ಎಂಕಲು ತಿಕ್ಕಡಪ್ಪ ಕೇಂಡ ನಿಕ केंड ಹೋ ತಿಕ್ಕಣಂದೆ ಸೋಲ್ಮೇಲ್ ಕಾಲ ಬಂತನೆಕ ಸೋಲ್ಮೇಲ್ ಒಂದು ಡಾಕ್ಟ್ರೆ ಹಿರಿಯ ಪಲಿಂಚಿನ ಒಂಜಿ ಪೋಡಿಗೆ ಮನಸ್ಸಿರ್ದಾಲ ಪೋಡಿಗೆ ಸಹಜವಾದ ಮಿತ್ರ ಪೋಡಿಗೆ ಆಬಿಡು ಕತ್ತಲೆನಾಗ ಕೆಲವು ಸರ್ತಿ ನಮ್ಮ ರಾತ್ರಿ ಲೇಟ್ ನೈಟ್ ಪುರ ಬಂದಾಗ ಪಿರೋಡು ಬತ್ತಿಲಾಗ ಅವನ ಬೋಡ್ರೆ ಬಲ್ಲಿ ರಪ್ಪ ಪಿರೋದು ಏರ್ಲ ಪೂಜೆ ಹೌದಾ ಏಲಿ ಬಿನ್ಬೋದು ಯಾಪಲ್ಲ ನಮ್ಮ ಧೈರ್ಯ ಅಂತ ನೋಡು ಪೋಡಿಗೆ ಅವಳು ಶಬ್ದಾಂಡು ಮೂಲು ಶಬ್ದಾಂಡು ಅವು ದಾದ ನಮ್ಮ ತೂಡ ಎನ್ಬೋದು ಅಪ್ಪ ಪೋಡಿಗೆ ಭಯವಲ್ಲ ಹಸಿಲ್ಲ ಈಗ ನಾ पता पता लफ्ज के मित्र पुजारी पोड़ी ता महाबर बच करके भूत प्रेत पिशाची न महाबर बद बना हम तमर के थामा भूता थे अब भूता थबर भूता पंचमर भूता तमर का पाता मोजिला महाबर का नामा का टका नु मारे तिलिस ಲಗಾಯಿ ಪಂಚಭೂತ ಅವಲಕ पंचभूता मार का तबुल बोरा ठीक है डॉक्टर डॉक्टर कुरकुरे वन ऑफ द भूता मी वन ऑफ द भूता यू वन ऑफ द भूता ಕಾಲರ್ ಉಳ್ಳೇರು ನಮ್ಮಂಟು ಬಂಜಿ ಗೊತ್ತು ಹಲೋ ಹಲೋ ಪನ್ಲೆಕ್ಕ ಅಕ್ಕತಿ
ನಾನು ದಿವಾಕರ್ ಗರುಡಿ ನಾಂಜೋ ಬಾತಿರ್ ಮಾರೆ ಅಂಜೋ ವಾಯ್ಸ್ ಪೊಂಜೋನು ನಾನು ದಾದಗೆ ಕೇಂದ್ರ ಪನ ದಿವಕರ ತಾನೇ ನಮಸ್ಕಾರ ಡಾಕ್ಟ್ರೆ ಯಾನು ಕರ್ಕೇರ ಬಾತಿರು ಡಾಕ್ಟರ್ ಗೊತ್ತಾನು ಟಿವಿ ತೋಂದಿಲ್ಲ ಒಂದೊಂಜಿ ಬಾರಿ ಒಂಜಿ ಪ್ರಶ್ನೆ ಮಾತ್ರ ಎಂಕ್ ಬಾರಿ ಒಂಜಿ ಟೆನ್ಷನ್ ಕೊರ್ಪಿನಂಚಿನ ವಿಷಯ ಒಂದು ಡಾಕ್ಟ್ರೆ ಯಾನು ಪರ್ಪೇತೆ ಪರಿ ಕುಡ್ಲೆ ಮೂಕು ಬೇಗಾರ್ನು ದಾಯಗಂದು ಗೊತ್ತಾವಡಿ ಕಮ್ಮಿದ ಮಾಲಾಂಡ ಮೂಂಕೆ ಬೇಗಾರ್ನು ಮಗ ಒಂದು ಎಡ್ಡೆಂತಿನ ಬಂಡ ಮೂಂಕು ಬೇಗಾರ್ಜಿ ಅವು ಮೂಂಕುಲ ಡೈರೆಕ್ಟ್ ಮೂಂಕಿಗೆ ಹೋಪಿ ನಾವು ಬೊಕ್ಕ ಸೀದ ಮುಂಡ ಹೋಗ್ಬೋಪಿನಿ ಮುಂಡ ಬೇಕಾದ್ರೆ ಸ್ಟಾರ್ಟ್ ಆಗ್ಬಿಡು ಮಿತ್ರ ಗೊತ್ತುಂಡತ್ತವು ಒಂದು ಎಡ್ಡೆಂತಿನ ಮಾಲ್ವಾಡು ಅವ ಅಂದು ಸಿಕ್ಕದಲ್ಲ ಹತ್ತವು ಐಂದಲ ಡಾಕ್ಟರ್ ಏನು ನೋಡುಂದಲ್ಲ ಜವ್ ನಿನ್ನ ಗೈಟೆ ಪುಣ್ಣು ಏನ ಸೊರಲ್ಲ लाके मानायची तबा का चुप गुड क्वालिटी ड्रिंक्स तबा हमार के तबा कैसे कर तबा माह बरकाला बरकत किच मार के दरद पोये थरा थरा बचमा पापला पापा मुके वेगा ಮುಂಕು ಬೇಕಾದ್ರೆ ಕರ್ಮ ಫೋನ್ ಬಂದಿ ಕರ್ಕೇರ್ರೆ ಒಂದು ಡಾಕ್ಟ್ರೆ ಎಣ್ಣೆ ಕೆಲವು ದೋಸ್ತಿ ನಕಲ್ ಪನ್ಪೀರಿ ಎಣ್ಣೆದ ತಿಂಟ್ರೆ ಬಲ್ಲಿ ಐಟು ಕೊಲೆಸ್ಟ್ರಾಲ್ ಹಾಕೊಂಡು ಬಕ ಅವು ತಿಂಟ್ರೆ ಬಲ್ಲಿ ಒಂದು ಮನಸ್ ಚಿಂತೆ ಪನ್ಪೀರಿ ಅಂಚೆ ತಿನ್ನದಾಲ ಪ್ರಾಬ್ಲಮ್ ಉಂಡೆ ಯಾನು ಮನ್ಪೆ ಮಿತ್ರ ಯಾನ್ ಏರೆಗ್ಲ ಅವು ತಿನ್ನೋಚು ಇಂದಿನೊಂಜಿ ಪನ್ಪುನೇಜ್ಮೆ ದಯಮಂಡ ಯಾನ್ ಸಾರಿ ತಿನ್ಪೆ ಒಂಜಿ ಬೊಕ್ಕ ಆಸೆ ಎತ್ತಿನ ಮಾತ ತಿನ್ನೋಡು ಮಿತ್ರ ಕುರೆ ಕಟ್ಟುನತ್ತು ಕೆಲವರಿಗೆ ತಿನ್ನಿರ ಮನಸ್ಸುಂಡು ಕುರೆ ಖರ್ಚು ಮಾಡಿ ಬೇರೆ ಬೇಜಾರಾಪಿನಿ ಕೆಲವರಿಗೆ ಬೊಕ್ಕ ಅವು ತಿಂಡ್ರೆ ಬಲ್ಲಿ ಕೋರಿ ತಿಂಡ್ರೆ ಬಲ್ಲಿ ಇಂದು ತಿಂಡ್ರೆ ಬಲ್ಲಿ ಅವು ಅವು ರಾಂಗ್ ಅವು ಮಂಜಿ ಹೋಗು ಪ್ರೋಟೀನ್ ಬಡ್ಚಮೆ ಖಾಲಿ ಚಪ್ಪೆ ಚಪ್ಪೆ ತುರೆ ಬೈಪದು ಬಟಾಟೆ ಬೈಪ ತಿಂದ ಯಾವ ಐಟ್ ಗ್ಯಾಸ್ ಹತ್ತಂದ್ರೆ ಬೆತ್ತದಾಲ ಉರಿಜೆ ಅಂಚೆ ಯಾನ್ ಸಜೆಸ್ಟ್ ಮಾಡ್ಬಿಡು ಬಂಜಾರ ತಿನ್ಲಿ ಬಂಜಿ ಮನಸ್ಸಿಗೆ ಇಂಚಿನ ಆಸೆ ಉಂಡು ಐನು ಕಾಸು ಕೊಡ್ದು ತಿನ್ಲಿ ಲಕ್ಕದತ್ತು ಕಾಸು ಕೊಡ್ದು ತಿನ್ಲಿ ಏತು ತಿನ್ಪಾರ ಅದೇ ವ್ಯಾಯಾಮ ಮಲ್ಪೆ ಮನುಷ್ಯಗೆ ವ್ಯಾಯಾಮ ವಾಕಿಂಗ್ ಮಲ್ಪಲಿ ಕಾಂಡೆ ಬಲಿಪ್ಲಿ ಅಂತೆ ಇಂಚಿನ ಮಾತ ಮಲ್ತನ ಅವು ಮನುಷ್ಯ ಆರೋಗ್ಯವಂತ ಅದು ತಿಂದನಲ್ಲ ಐಟು ಪುರ ಹಾಕದು करेक्ट डॉक्टर कुरकुरे व्हाट ही सेड करेक्ट थमर के व्यायाम थमर बाचोर की थमर की तुम्हार कहा विल बिरसमा है धंडा थबर आमा चिकी हामा से हमर से मा थबार के हामा से की साइलेंट थबर हमा थबर को मेडिटेशन असमाना पर कताला चुकी कन्न का बबना तेरे तला बचगी तब कर मां बोल बोल ना ते मारती किसी का पातर कचन तला बोलते ना तेरे बोलते काच कता ना चो माले बापन अटकता हेल्थ मस्त हबा ಲೈತ ಬಗ್ಗೆ ವ್ಯಾಯಾಮ ಕಾಲ್ ಉಂಡು ಹಲೋ ಒಂಜಿ ಕಾಲ್ ಉಂಡು ದೆಪ್ಪು ಹಲೋ ಹಲೋ ಹಾ ಹಲೋ ಅಣ್ಣ ಏರ್ ಪಾತೇರುಂದಲ್ಲ ಜಯರಾಜ್ ಎಂದು ಪಾತೇರ್ನ ಮರೆ ಜಯರಾಜ್ ಒಂದು ಏರ್ಕತ್ ಪಾತೇರ್ಲಿ ಹಲೋ ಕೇಂಡೆ ಕೇಂಡು ಪನ್ಲೆ ಇತ್ತ ಪನ್ಲೆ ಅಂದ ಅವು ಹೆಂಗೆ ಡಾಕ್ಟರ್ ಒಂಜಿ ಪ್ರಶ್ನೆ ಕೇಂದ್ರ ಡಾಕ್ಟರ್ ಕರ್ಕೇರಲ್ಲಿ ಕೇಂದ್ಲೆ ಒಂದು ಡಾಕ್ಟರ್ ನಮಸ್ತೆ ನಮಸ್ತೆ ಪನ ಪನ ಜಯರಾಜ ಡಾಕ್ಟ್ರೆ ಒಂದೇನೊಂಜಿ ಪ್ರಶ್ನೆ ದಾದ ಅನ್ಪಂಡ ಬಂಜಿ ಬರಂದಿಲ್ಲಕ ನಮ್ಮ ದಾದ ಅನ್ಪೋಡು ಮನ್ಪಂದು ಜಪ್ಪೋಡು ಬೇತೆ ಬೇತೆರ್ಗ ನಾನು ಪೂರ ಶುರು ಬೇತೆ ಬೇತೆ ಡಾಕ್ಟರ್ ಕರ್ಕೇರ್ರೆ ನಮ್ಮ ಇತ್ತ ಕಾರ್ಯಕ್ರಮದ ಆಕೇರಿ ದಂಚಿ ಬರೋದಿಲ್ಲ ಜನಕ್ಲ ಇದಾಲ ಸಂದೇಶ ಕೊರುತ್ತನ ಕೊರಲಿರಿ ಸಂದೇಶ ಕೊರಿಯರ ಚಿನ್ನದಾಲ ವಿಷಯ ಇಜ್ಜಿ ಮುಲು ಇತ್ತೆ ಸಂದೇಶ ಬಂದಾಗ ಒಂಜಿ ಆರೋಗ್ಯನ ಮಾತೆಲ್ಲ ತಗೊಂಡ್ಲಿ ಅಂದ ಆರೋಗ್ಯನ ಕಾಪಾಡಲಿ ಬಕ್ಕ ಆರೋಗ್ಯ ಮುಖ್ಯ ಅಂಕ ಬದುಕೆರೆ ಕೊಂಚ ಮಲ್ಲ ಒಂಜಿ ಸಂತೋಷ ಪಂಡ ಏನ ನೀನೆ ಲೇದಿ ನನಗೆ ಏನ ನೀನೆ ಮುಟ್ಟು ಏರ್ ಲೇಜಿ ಇರ್ಬೆ ಇದು ಫಸ್ಟ್ ಟೈಮ್ ಕೆಲವರು ಬಂಡಿರು ಬರೀ ಹೊರ ಬರೋಡು ಬಂತಿನತ್ತಂದೆ ಕೊಡು ಮುರಡೆಂಜಿ ಇರಗೊಂದು ಸನ್ಮಾನ ಅಲ್ಲಿ ಬರೋಂಡು 20 ರೂಪಾಯಿಗೆ ಮರ್ದು ಬರ್ಪನಾರು ಇದು ಅಂಚ ಒಂದು ಜನ ಬಂದು ಹೋತುಂಡು ಆ ಜನ ಬೊಕ್ಕ ಬೈಚಿ ಅಂಡೆ ಆಡಲ್ಲ ನಿಕ್ಕಲು ನಮ್ಮ ಕುಡ್ಲ ಒಂಜಿ ಮೋಕೆಡು ಮಾತ್ರ ಒಂಜಿ ಪ್ರೀತಿ ಇಡ್ಲೆಪ್ಪಾರ ನೀವು ಒಂಜಿ ಭಾರಿ ಮೋಕೆ ಅವು ಒಂಜಿ ನಮ್ಮ ಇಲ್ಲಾಗ ಬಲಿ ಪಡ್ಲೆಕಲ್ಲ ಎಪ್ಪಾರು ಅವು ಎಂಕ್ ಮಸ್ತ್ ಇಷ್ಟ ಒಂಜಿ ಡಾಕ್ಟರ್ ಅದು ಒಂಜಿ ಗೌರವ ಕೊರಿಯಾರತ್ತ ಯಾನು 30 ರೂಪಾಯಿ ಇಂಚ್ ಹೋಗುದೆ ತಂದ್ರೆ ಸುಳ್ಳು ಮಲ್ದಿ ಮುರಾಣಿ ಮುಟ್ಟಲ್ಲ ಇರುವ ಅವ ಹಿಂಗೆ ಪೊರೆಸಿಜಿಂದ ಯಾನು ಪತ್ತು ಜಾಸ್ತಿ ಕರೆಂಟ್ ಬಿಲ್ ಬರೋ ಜಾಸ್ತಿ ಆಯ್ತು ಬೊಕ್ಕ ಫ್ಯಾನ್ ಐನು ಫ್ಯಾನ್ ಉಂಡು ತಿರ್ಗೊಂಡು ಪುಡತ್ತ ಡಿಸ್ಪೆನ್ಸರಿ ಅಂಚೆ ಒಂಜಿ 10 ರೂಪಾಯಿ ಜಾಸ್ತಿ ಮಲ್ತೀನಿ ನಾನು ಈತ ಇಂಜಿನ ಒಂದೇ ಸಂದೇಶ ಅಂಚ ಈ ವಾಹಿನಿಗೆ ಏನನ್ನು ಲೆತ್ತದು ಎನ್ನ ದೋಸ್ತಿ ಜಿಲೇಬಿ ಅದು ಇಡೆ ಬತ್ತನ ಕಲ್ತಪ್ಪನ ಇಡೆ ಕನೆಯರೆ ಹೆಂಗೆ ಕೊಂಚ ಅವಕಾಶ ಮಲ್ತ್ಕೊರಿಯಾರು ಅವಳ ಹೆಂಗೆ ಕೊಂಚ ಸಂತೋಷ ಅಂಡು ఆయన ಉಲಾಯ್ದ ಭಾವನೆ ಎಲ್ಲ ಪನಿಯರೆ ಸಾರ್ವಜನಿಕ ಎರಡ
ಅವಾಗ ಒಂಜಿ ಅವಕಾಶ ಅಂಚ ಅದು ನಮ್ಮ ಕುಟ್ಲಾಗ ಬೊಕ್ಕ ಮಾತ ಇಮ್ಮುಲು ಕ್ಯಾಮರಾಡು ಮಾತ ಆ ಮೇಕ್ ಬಡವದ ಪೊರ್ತಾಕ್ಲನ ಪಾಪ ಯಾಪ ಮುಗಿಂಡು ಒಂದು ಕಾತಂದುಲ್ಲ ಪೂರ ಮೂಲ 5 ಪತ್ತಿನ 10 ಪತ್ತಿನ ಇಡೆ ಉಂಟಲ್ಲ ಕಾತಂದುಲ್ಲ ಒರಿಯನ ಮೋನೆಲ್ಲ ತುಯ ರೆಡ್ಡೆ ಆಗ್ಬಿಟ್ಟು ಪೂರ ನುಂಗುದು పోతుంది ಮೋನೆ ಪಂಡ ಬಡವದ ಪೊರ್ತಾಂಡತೆ ಮುಕ್ಕಲ ಮುಗೀಜ ಅಂಚಿನ ಭಾವನೆ ಬರ್ಪನೆಗಳು ದುಂಬು ನಮ್ಮ ಮುಗಿಪುಗಾತ ನನ್ನ ಲೆತ್ತಿನಕ್ಕೆ ಧನ್ಯವಾದ ಸೊಲ್ಮೆ ಆರ್ನ ಅಭಿಪ್ರಾಯ ಪಂಡ್ರೆ ಇತ್ತೆ ಮೇರೆಗ್ಲ ದಾಲ ಪನೋಲಿ ಅಕ್ಕೇರಿ ಬೈದನತಿ ಮಿತ್ರ ಪೂಜಾರಿ ಥಮರ್ಗೆ ತಬ ಆರೋಗ್ಯ ಭಾಗ್ಯ ಮಚಲ ಹರ್ಬಿ संजीवनाथ हसब हमार बता फुल अमा हमा पचुका बहबर का शुभार महापतों में के थैंक्स तब हमार बता लीजिए धन्यवाद हमार महाबो हम दिन अमर अमतु करा दी महाबो मा चुवा बरकत अमा शुभ डॉक्टर कुरकुरे मित्र पुजारी इंखिला थुलु वंते वंते बर्फुल यान मुल्पा थुलु दाये पातेरी जिपंडा यन्न अप्पे बासे जिलेबी यानी जिलेबी दाई जिलेबी मात्रा पातेरनु अंड मुल्फा बात तुलु पातेरिजा ಎಂಕಲ ಮರ್ಯಾದಿಜಿ ಐಕ ಒಂತೆ ಒಂತೆ ತುಲು ಬರ್ಪುನ್ ಯಾನ ಒಂತೆ ಒಂತೆ ಪಾತೆರ್ವೆ ತುಲು ನಮ್ಮ ಅಪ್ಪೆ ಭಾಷೆ ಮುಲ್ತ ಭಾಷೆ ಅಪ್ಪೆ ಭಾಷೆ ಎನ್ನ ಭಾಷೆ ಜಿಲೇಬಿಯ ಅಂತೆ ಜಿಲೇಬಿಯಡೆ ಮಾತ್ರ ಪಾತೆರ್ನೆ ಮುಲ್ಪ ಪಾತದ ಪಾತೆರ್ದು ನಿಕನೋಟಿ ಕ್ಯೂರ್ದು ಮಸ್ತ್ ಖುಷಿಯಾಂದು ಈ ಕಾರ್ಯಕ್ರಮವನ್ನು ಹೇಗನ ಲೆತ್ತಾರು ಈ ತುಲು ಭಾಷೆದ ಮಿತ್ತು ಮೋಕೆದಿದ್ ಯಾನಲ ಬತ್ತೆ ನನ್ನಲ್ಲ ಈ ತುಳು ಭಾಷೆ ಪೊರ್ಲುಡು ಬುಲ್ಲೆವೋಡು ಪೂರೆರ್ಲ ತುಳು ಗೊತ್ತಿ ತಿನ್ನಕಲು ತುಳುಟೇ ಪಾತೆರೋಡು ಅಕಲ ಜೋಕ್ಲೇಗಿಲ್ಲ ತುಳುವೆ ಕಲ್ಪವೋಡು ಪಂದಿಯನ್ನ ವಿನಂತಿ ಆಚೆನೆ ಈ ತುಳು ಭಾಷೆ ಎನ್ಮನೆ ಪರಿಚಯದ ದಾಯ ತೇರುಜು ಪನ್ಪುನ ನಮ್ಮ ಪೂರೆಲ್ಲ ಒಗ್ಗಟ್ಟಾದ ಪ್ರತಿಭಟನೆ ಮಾಡ್ತದ ಅವ್ರ ತುಳು ಭಾಷೆ ಸೇರ್ಪವೋಡು ಪನ್ಪುಣ ಎನ್ನ ಒಂಜಿ ವಿನಂತಿ ನಿಕಲೆಡ ತುಳು ಭಾಷೆಗೆ ಆಯನ ಭಾಷೆನ ಏತು ಪ್ರೀತಿ ಮಲ್ತೆ ಖಂಡಿತ ಆಯ ಗೊತ್ತಿತ್ತದಲ್ಲ ಆಯನ ಭಾಷೆನೇ ಮಾತಾಡಿ ಅವು ಭಾಷೆದ ಮಿತ್ತದ ಒಂಜಿ ಪ್ರೀತಿ ಅವೇನು ನಮ್ಮ ತುಳುನಾಡು ಮಾತೆರ್ಲ ಆ ಪ್ರೀತಿನ ತುಳು ಭಾಷೆದ ಮಿತ್ತು ಒರಿಪೋಡು ಎನ್ನ ಅಂಚಾಯನ ಟೈಪ್ ಇನ್ನು ಯಕ್ಷಗಾನ ತುಳು ನಾಟಕಗಳು ಸಾಂಸ್ಕೃತಿಕ ಪೂರ ಒರಿದಿನಿ ನಮ್ಮ ತುಳು ಭಾಷೆ ಇದಾದ ಅಂತ ಈತನಟ ನಿಕಲು ಆರೋಗ್ಯ ಸಂಜೀವನೆ ಕಾರ್ಯಕ್ರಮ ತುಯ್ಯಾರು ನಿಕಲ ಪ್ರಶ್ನೆಗೆ ಉತ್ತರ ತಿಕ್ಕಂಡು ನಮ್ಮಟ್ಟುಗ 2 ಜನ ಡಾಕ್ಟರ್ ನಕಲು ನಿಕಲ ಪಾತೇರಿಯರು ಇತ್ತೆ ಕಾರ್ಯಕ್ರಮ ಮುಗಿಪನಂಚಿನ ಪಡ್ತು ಆರೋಗ್ಯ ಸಂಜೀವನೆ ಕಾರ್ಯಕ್ರಮ ನಿಕಲ್ ತುಯ್ನಂಚಿನ ಮಾತೆರೆಗಲ ಯಾ ನಿಕಲ ಮೋಕೆದ ಮಿತ್ರ ಪೂಜಾರಿ ಸೊಲ್ಮೇಲೆ ಸಂದವೆ ಜಯಂತಣ್ಣ ಒಂದು ಪಿರವದ ಅವು ಡಾಕ್ಟರ್ನ ಸೆಟಪ್ ಅಂದನತಿ ಅವೇನ್ ದೇತದು ತುಳುನಾಡ ವೈಭವ ಅಂದ ಪಾಡ್ಲೆ ಅವೆ ಒಂಜಿ ಮೇಟ್ ಆಟದ ಪಾಡ್ಲಿ ಬೊಕೊಂಜಿ ಮೇಟ್ ಕಂಬಳದ ಪಾಡ್ಲಿ ದಯ ಬಂದಾಗ ಆರೋಗ್ಯದ ಬಗ್ಗೆ ದಾಲ ಬೈಜ್ಜಾತ ಇಜ್ಜಿ ದೇಪ್ಲೆ ಅವೆ ಬೊಕ್ಕ ಆಕಲ್ನ ಡಾಕ್ಟರ್ ಉಂಡತೆ ತೀರ್ಥ ಡಾಕ್ಟರ್ ದೇತ್ ಶ್ರೀ ಪಾಡ್ಲೆ ಅವೆ